ఏం చేస్తాను నేను ఇంత షూటింగ్ ఏం చేస్తాను మధ్యాహ్నం ఉంటుంది ನಮಸ್ತೆ ಮಾತಾಡಿಲ್ಲ ಇನ್ನೇನು ಒಂಜಿ ಫಸ್ಟ್ದ ಎನ್ನ ಲೈಫ್ಡ್ ಒಂಜಿ ಫಸ್ಟ್ದ ಒಂಜಿ ಮುದೆಲ್ ಪನ್ಪುನ ಒಂಜಿ ಫಿಲ್ಮ್ ಪಂಡ ಶಾರ್ಟ್ ಫಿಲ್ಮ್ ಶೂಟಿಂಗ್ ಇನಿ ಸ್ಟಾರ್ಟ್ ಮಾಡ್ತದ ರವಿ ರಾಮಕುಂಜ ಉಳ್ಳೇರು ಅರ್ನೊಟ್ಟಿಗೆ ಒಂಜಿ ಫಸ್ಟ್ದ ಫಿಲ್ಮ್ ಒಂಜಿ ಮಲ್ಪುನ ಭಾಗ್ಯ ಎಂಕ್ರಿಗಿದ್ದಾನೆ ಮತ್ತೆ ಎಲ್ಲ ತೂಲೆ ಎಂಕ್ಲೆ ಒಂಜಿ ಸಪೋರ್ಟ್ ಮಲ್ಪುಲೆ ಮಾತ್ರ ನಮಸ್ಕಾರ ಎನ್ನಿಕ್ಲ ಮೋಕದ ಕುಡ್ಲ ಕುಸಾಲ್ ರವಿ ರಾಮಕುಂಜ ಎಂಕ್ಲಿತಪ್ಪ ನೆಲ್ಯಾಡಿ ಇಡಲ್ಲ ನೆಲ್ಯಾಡಿದ ಕೋಲು ಕುಸಾಲ್ ತಂಡದ ಒಂಜಿ ಹೊಸತ್ ಕಿರುಚಿತ್ರ ಮುದೆಲ್ ಒಂಜಿ ನಿರ್ದೇಶನ ಮಲ್ಪುವ ಚಾನ್ಸ್ ಇಂಕ ತಿಕ್ಕುದುಂಡು ಮಂತೆಲ್ಲ ಆರ್ಟಿಸ್ಟ್ ನಕ್ಲು ಭಾರಿ ಆರೇಟ್ ಮಲ್ತೊಂದುಲ್ಲೆರ್ ಇಕ್ಲ ಆಯ್ನತ್ತು ಶೇರ್ ಮಾಡ್ತದೆ ಇಕ್ಲಿಗೆ ಆಯ್ನತ್ತು ಸಪೋರ್ಟ್ ಮಾಡ್ಕೊಂಡು ಬಂದಿಲ್ಲ ಮಂತ ಪ್ಲೇಸ್ ಮೇಕಪ್ ಅಲ್ಲ ಬೂರ್ನೆ ಮೇಕಪ್ ಅಲ್ಲ ಅನ್ಕೊಂಡೆ ಆಡ್ ಮಾಡ್ತಾನೆ ಸೀನ್ ನಿಜ ಬೇಡ ತಡೆಯರ ತಿಳಿದ ಮೀಟ್ ಮಾಡ್ತಾನೆ ಅಯ್ಯೋ ದೇವರೇ ಕೂಲಿ ಬಿಡೋದು ಕೂಲಿ ಬಾಯಿ ಮುಚ್ಚಿ ಬಿಟ್ಲೆ ಅಲ್ಲ ಆಕ್ಷನ್ Action. Action. ಆಕ್ಷನ್ ಓಕೆ Action. ನಮ್ಮಿಂದಾದ ಪ್ರಯತ್ನ ಬಟ್ ಶಿ ಇಸ್ ನೋ ಸಾರಿ Action. ಆಕ್ಷನ್ ಬಲಿ ಇಂತ ಬತ್ತಂತ ತಿಯಾರು ಆನದು ಹೇಗೆ ಮಂದಿಯಾರ ಆತ ಗೊತ್ತಾಡ ಅವು ಬಾಲ್ ಉಂಟು ಗೊತ್ತಾಡೆ ಇರದ ಆಯ್ನ ಗೊತ್ತುಂಡು ಇರಿ ತಪ್ಪು ಇರದ ಆತ ಗೊತ್ತಂಡ ತಕಲಾಲ ನಡೆ ಕೇನ್ ಪೇರ ಕೇನೇದಾದ ನೆನಪು ನೋಡಪ್ಪ ಅವು ಇರ್ನ ಮನಸ್ಸು ಬರ್ತಂಡ ಬಚ್ಚಿದು ವನಸ್ಸಿ ಬಸ್ಲ ಶೂಟಿಂಗ್ ಆದ್ರೆ ಏನ್ చేస్తాను నేను ఇంత షూటింగ్ ఏం చేస్తాను మధ్యాహ్నం ఉంటుంది ಬಾರಿ ಕೊಡ್ಲಾತಂತ ಗಟ್ಟ ರೆಡ್ಡ ನೆಗಡಿ ವನಸು ಹೋಯ್ದ ಅಂತ ವನಸು ಮಾಡ್ತಿದ್ರೆ ಕಂಚಿನ ಬಚ್ಚಿದು ಪಟಾವುಡು ಪೂರ ವನಸ್ ಮಂತೊಂದು ಇದ್ದುಲ್ಲಿ ನಮಸ್ಕಾರ ಬಲ್ಲೆಡು ಬೆಲ್ಲ ತುಂಬದ ಇಲ್ಲತ್ತ ಮರಾಯ ಅಪ್ಪಗೆ ಕೂಕುಲ್ ಅವಟ್ ಕುಕ್ಲು ನೋಡ್ತಿ ಏನು ಏರುಲ್ಲ ಮತ್ತೆ ನಿಲ್ಕದ ನಿಮಿಷ ನೆನಪು ಧೈರ್ಯ ನೆನಪು ರೆಡಿ ಅಣ್ಣ ಬಾಕ್ಲಿ ಮುಲ್ಪನೆ ಉಂಟು ಅದು ಲೆಪ್ಪತ್ತು ತೂತು ಎತ್ತಲ್ಲ ಅಯ್ಯೋ